ಇಲ್ಲ ಬೆಗದ ಚಂಡಿ ನಾಯ್ದು ಕಡೆ ವಾಸನೆ ಬರೋದಿತ್ತಿಲ್ಲ ಎಂಕುಲು ಐಸ್ ಕ್ರೀಮ್ ಬೇಕು ಜ್ಯೂಸ್ ಪರ್ದು ಶೋಕಡೆ ಊರಿಡಿಕ ತಿರ್ಗೊಂದಿತ್ತ ಅಂದ್ರೆ ಊರಿಡಿಕ ತಿರ್ಗನಾಗಲ್ಲ ಎಂಕುಲು ಮನಿ ಪಂದದಲ್ಲ ತಿರ್ಗೊಂದಿದ್ದ ಶೆಕೆ ಇತ್ತಿನ ಬತ್ತಿನ ಮಾತನಾಡಲ್ಲ ಕೊರ್ದು ಬರ್ಸಲ್ ಶೋಕಡೆ ಪುಗಾರ್ದು ಪಕ್ಕ ತಿರ್ಗೊಂದಿತ್ತ ಅಂಡ ಇತ್ತ ಅವಳು ಬರ್ಸಾಗ ಮಾತಾಡ್ಲ ನೆರ್ದು ಶೆಕೆನ್ ಪುಗ ಶೆಕೆನ್ ಏರ್ಲ ಪುಗಾರ್ ಒಂದಿಜ್ಜರ ಅಂಡ ಆ ಬಲ್ಲೆಡು 4 ದಿನ ದುಂಬು ಆಜಿರ್ ದಿನ ಚಡ್ಡಿ ನನ್ನ ನುಂಗುದಿಜಿನ್ ತೂನಾಗ ಶೆಕೆನ್ ಅಂತ ಪುಗರ್ವಾನೆ. So hello, hi, welcome back to my YouTube channel. Video last mutta tule subscribe manpule, like manpule, comment la manpule boka niklega hatla ishta anda share manpule. The background mane change aatunda panna mulpa light ante undu ink fan clean manpuru dosina ancha boka betadala reason chati 4 ದಿನ ಕರಿ 4 ದಿನದ ಬರ್ಸ ನಮ್ಮ ಉಂತುನ ಕುಲ್ನ ಹಾಲ್ ಮಂತ್ ಪಾದನ ಈ ಬರ್ಸ ಪಿದೈ ಪೋಪನ್ ಬಿಡ್ಲೆ ಉಲೈ ಕುಲ್ಲರ ನಾ ಒಂದಿಜ್ಜಿ ತೋರ್ ನೈಟ್. No god please no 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 ಮಾತಾಡ್ಲ ಈ ಬೊಲ್ಲಾಗ ಬೇಳೆ ಎಂಚ ಗೋಪನ ಟೆನ್ಷನ್ ಇತ್ತನ ಒಂಜಿ ಜನ ಸ್ವಿಮ್ಮಿಂಗ್ ಪೂಲ್ ಮಂತ್ ಮಾಡ್ದನ್ ಮಗ ಕುಡ್ಲದಕ್ಲೆ ಇಡೀ ವರ್ಷ ಹಾಕ್ಲೆ ಎಂಪಿನ ನೆನಪಾಯ್ಜಿಲ್ಲ ಪೊಂಪೆಲ್ಡ್ ಬೊಲ್ಲ ಬಂದಾಗ ಫಸ್ಟ್ ನೆನಪಾಪನೆ ಎಂಚಿನ ಮಾರ ಆಯ್ತಾ ಇಂಜಿನಿಯರ್ ಆರ ಅಣ್ಣ ಮಾತಾಡ್ನ ತಾಂತ್ರಿಕ ದೋಷರ್ದಿಯ ಮಗ ಕೆಲವರಲ್ಲಿ ವಾಟ್ಸಪ್ ಸ್ಟೇಟಸ್ ಪಾಡ್ನಗಳು ರೈನಿ ಡೇ ಪೋಯಿನ ವರ್ಷ ದುಂಬು ವರ್ಷ ಯಾ ಪುಟ್ಟ ನೆಡ್ದು ನಿಕುಲ್ ಪುಟ್ಟ ನೆಡ್ದು ಬರೊಂದೆ ಉಂಡು ರೈನಿ ಡೇ ಬರ್ಸದ ಬಗ್ಗೆ ದಾಲ ಪನ್ಲೆ ಡಿಸಿ ರಾಜಕೋರ್ನಾಗ ಆಪ್ನಾದ್ ಖುಷಿ ಅಂಡ್ ಯಾವ ನಿನ್ನ ವಿಡಿಯೋ